ನಮ್ಮ ಮಾತೆರ್ಲ ಇನಿತ ದಿನ ಮುಡಿಪುದ ಬಗ್ಗೆ ತಿರುಪತಿ ತ್ಯಾಂಪು ದೇವರಿನ ಕಟ್ಲೆದ ಬಗ್ಗೆ ನಮ್ಮ ಪಾತಿರೋನ್ಗ ನಮಕ್ ಮುಡಿಪು ಕಟ್ಟುವ ಈ ಮುಡಿಪು ಕಟ್ಟನಾಗ ಐಕ್ ನಮ್ಮ ವೃಂದಾವನದ ಕಟ್ಟಿಡ ಕಟ್ಟು ಆ ಕಟ್ಟು ನಂಚಿತ್ತನ ಸಂದರ್ಭಡು ಪಣವುದೊಟ್ಟಿಗೆ ನಮ್ಮ ಎಡೆಮುಂಚಿ ಪಾಡುವ ಅವು ಪನವ ಅವಡು ಎಡೆಮುಂಚಿ ಅವಡು ತೀರ್ಥ ಬೂರೆ ಬಲ್ಲಿ ಬಂಡ್ಪೇರು ಅಂದೆ ಕ್ರಮೇಂಚ ಅಂದ ಬಂಡ ನಮ್ಮ ಈ ತಿರುಪತಿಗೆ ಕೊನೋನಗ ಈ ನಾವು ಮುಡಿಪುಡು ಪಾಡ ದುಡ್ಡು ದೊಟ್ಟಿಗೆ ಎಡ್ಡೆ ಮುಂಚಿ ಪಾಡುವ ಆ ಎಡ್ಡೆ ಮುಂಚಿ ಪಾಡು ನಾವು ಅವಳು ತಿರುಪತಿಗೆ ಸಂದನೆ ಆ ಎಡ್ಡೆ ಮುಂಚಿ ಮಾತ್ರ ಹೊರತು ಈ ದುಡ್ಡು ತಂದುಚಿ ದುಡ್ಡು ಕೊಡೋದು ನಾವು ಪಾಡಂದ್ರೆ ನಾನು ಗೌರ್ಮೆಂಟ್ ಯೋಜನೆ ಮಾಡ್ಕೊಂಡು ವಿಷಯ ಅಂಚ ಇದು ಎಂಕ್ಲು ಓಲು ಪೋಂಡಲ್ಲ ಎಂಕ್ಲು ಮೈನ ಮನಮಂಡ ಮಂಡ ಒಂಚೂರು ದುಡ್ಡು ಪಾಡ್ನಾಗ ಎಡ್ಡೆ ಮುಂಚಿ ಅಂಚಿ ಪಾಯರಬಲ್ಲಿ ಅಂಚ ಬಿರ್ಕೆರೆ ಬಲ್ಲಿ ಅವು ಏತ ನಮ್ಮ ಪಣವುದ ಪಾವಿತ್ರ್ಯತೆ ಉಂಡ ಎಡೆ ಮುಂಚಿಗಳ ಆತೆ ಪಾವಿತ್ರ್ಯತೆ ಉಂಡು ಇತ್ತ ಮುಡಿಪು ಕಟ್ಟು ನಾವು ಈ ಮುಡಿಪು ಕಟ್ಟು ನಾವು ದಾದಕ್ಕೆ ಇಡೀ ಕುಟುಂಬದಕ್ಕೂ ತರೆ ಮುಡಿಪು ಪಾಡ್ಬೇರು ಅಪ್ಪಾಗ ಇಡೀ ಕುಟುಂಬದ ಬರವಾದ ಯಜಮಾನೆ ಅವೇನ ನಿಕುಲು ಪೂಜೆ ಮಲ್ತ ತರಕ್ಕೆ ಏರದು ಕೊರ್ನವೇನ ತ್ಯಾಂಪು ದೇವರ ನಡಿ ಎತ್ತವನವಾಗ ಈ ಕ್ರಮಟ್ಟು ಆರು ಪೋಪೇರು ಆರ್ನೊಟ್ಟಿಗೆ ಜನಕುಲು ಪೋಪಿನ ಕ್ರಮ ಉಂಡು ಅತ್ತಂಡ ಬಾಕಿ ಪೊಡ್ತುಡು ಇತ್ತೆ ಟೂರ್ ತಿರುಪತಿಗೆ ಒಂಜಿ ಪ್ರವಾಸ ಒಂಜಿ ಬಸ್ ಇತ್ತೆ ಪ್ಯಾಕೇಜ್ ಟೂರ್ ಇಂಚ ಪೋಪು ನಾವು ಸರಿಯೋ ಅಂತ ಕೇನಂತ ಅವುದಲ್ಲ ಅಂಚದಲ್ಲ ತೊಂದರೆ ಜಾಂಡ ಮುಡಿಪು ಇತ್ತಿನ ಪೋರ ಬಳ್ಳಿಯಿಂದ ಬರಪಣ ಶಾಸ್ತ್ರ ದಾಲಜ್ಜಿ ಅಪಂಡ ಒಂಜಿ ರೀತಿ ಆ ಪ್ರದೇಶಡೊಂಜಿ ಮಲ್ತಿನ ಅಕಲೊಂಜಿ ದಾದ ಬಂದ ತಪ್ಪು ತಿಳುವಳಿಕೆ ಅಂಚಾದ ದುಂಬುದ ಕಾಲುಡು ದಾದ ಕೆಂಡ ತಿರುಪತಿ ಮುಟ್ಟ ನಡತೊಂದು ಅಂಚಾದ ಪೋಯರ ಸಾಧ್ಯತೆ ಇಜ್ಜಾಂಡ್ ಐಕ್ ಬೋಡಾದ ಎಂಗ್ಲಿಟ್ಟು ಸಾವುಪಾಲ ಕರ್ತದ ಪೋಪುನ ಕ್ರಮ ಅತ್ತತ್ತು ದುಂಬುದಕ್ಕೆ ಪೋಣಾಗ ಅಂಚೆನೆ ಪೋಪುನೆ ಅಂದ್ ಇತ ಆ ಕ್ರಮದ ಬಗ್ಗೆ ಪಾತೆರಗ ಬಾರಿ ಪುರೋಣ ಐತ ಬಗ್ಗೆ ಆ ಕ್ರಮದ ಬಗ್ಗೆ ಇರಡನೆ ತೆರಿಯರಗ ಇತ ಈರ್ ಮಮ್ಮಾಯಿನ ಆರಾಧನೆ ಪಂಡ ನಮ್ಮಲ್ಪ ಈರ್ನಲ್ಪ ಮಮ್ಮಾಯಿಗಳ ದೇವರಿಗಳ ಇತ ನಿತ್ಯ ಪೂಜೆ ಆಪುಂಡ ಅಂದ್ ಅವು ಪಂಡ ದೇವರಿಗೆ ಡೈಲಿ ಪೂಜೆ ಆಪುಂಡತ್ತ ಡೈಲಿ ಅನ್ಪಂಡ 7:30-8 ಗಂಟೆದಲ್ಲಿ ಬುಲ್ಪು ಪೂಜೆ ಆಪುಂಡು ಐದು ಬೊಕ್ಕ ಅವೇ ಮೊಮ್ಮೆಗಳ ದೇವರಿಗೆ ಪೂಮತ ಪಾಡ್ದು ದೇವರ ಮತ್ತು ಪೂಮತ ಪಾಡ್ದು ಮೊಮ್ಮೆಗಳ ಮತ್ತು ಪೂಮತದ ಹಿಡ್ದು ಅವೇ ಆರತಿ ಒಂಜಿ ಆರತಿ ಕೊಂಡದ್ದು ಮೊಮ್ಮೆಗಳು ಅವೇ ಮರ ಈ ಮಮ್ಮ ಐತೆ ತಿಮ್ಮಪ್ಪ ದೇವರು ನಿಖಲ ಕುಲದೇವರು ಮಮ್ಮಾಯಿ ಬಣ್ಣ ಆದಿರ್ದೇ ನಿಖಲಿಗಿತ್ತೆ ನಾವು ಬಕ್ಕ ನಮ್ಮಂದು ಬರ್ತಾರೆ ಅವಳ ಆದಿರ್ದ ಇತ್ತು ನಂದೇ ಬಣ್ಣ ಆದಿರ್ದ ಅವಾಗ ನಿಖಲ್ ನೆಟ್ಟು ಮಮ್ಮಾಯಿ ಬೊಕ್ಕ ನಮಕ್ ತಿಮ್ಮಪ್ಪ ದೇವರು ಬಕ್ಕ ಮಮ್ಮಾಯಿ ನಿಖಲ ಪ್ರಧಾನ ಆರಾಧ್ಯ ಶಕ್ತಿಲು ಒಂದಿನ ಆರಾಧನೆ ಮಲ್ತೊಂದು ಬರಂದಿಲ್ಲಾರೆ ಅನೇ ರೀತಿ ಮುಡಿಪು ಕಟ್ಟಬೇರು ಮುಡಿಪು ಕಟ್ಟನಾಗ ಕುಟುಂಬದ ಕಲ್ಲ ಮುಡಿಪಾವು ಇತೆಯಾನು ಎನ್ನ ಇಲ್ಲ ಕೈತ ಪಪ್ಪನ ಕುಟುಂಬದ ದೈವ ಅವಳು ಮುಡಿಪು ಕಟ್ಟನ ಇಂಗುಲ್ಲ ಪಾಪ ಇಂಗುಲ್ಲ ಬಾರಿ ಭಕ್ತಿ ಜಾಳ್ಡಿಪ್ಪುನ ದಯ ಅಪ್ಪಗ ಅಕುಲೆ ಕುಟುಂಬದ ಕುಲೆ ಪಣ ಪಾಡೋಡ ಇಂಕುಲ್ಲ ಪಣ ಪಾಡ ಅತಿ ಲೆಕ್ಕಂಚಂದ ಪಂಡ ಕುಟುಂಬದ ಕುಲೆಗೆ ಸಂಬಂಧಪಟ್ಟ ನಾವು ಕುಟುಂಬದ ಮುಡಿಪು ಪಣಪಣದೆ ಸಂಬಂಧಪಟ್ಟ ನಾವು ಕುಟುಂಬದ ಕುಲೇ ಮುಡಿಪು ಪಾಡೋಡು ಅಪ್ಪಗ ಎಂಜನ ಗೊತ್ತುಂಡ ಈ ಕೆಲದಾಗ್ಲಿ ಬತ್ತದ ಪಾಡೋಡ ಅಂದ ಕೇಳನಾಗ ಬೊಚ್ಚಿಯಿಂದ ಪಂಡ ನಮ್ಮ ತಪ್ಪಾಪುಂಡು ಅಪ್ಪಗ ಎಂಕ್ಲೆಗ್ ದಾಳ ಪಂಡ್ಪ್ಲೆಗೆಜ್ಜಿ ಪಂಡ ನಿಕ್ಲ ಇಷ್ಟ ಬರಕ ಅಪ್ಪಗ ನಿಕ್ಲು ಪಾಡ್ಲೇಂದ ಪನ್ನಂಡ ದಾಸೇರು ಬಂದಿರು ಪಾಡಿಯ ಬೊರ್ಚಿಂದ ಪಂಡ ದಾಸೇರು ಬೊರ್ಚಿ ಬಂದಿರು ರಡ್ಲಾಪವದನೆ ಅವು ಐತ ಬಗ್ಗೆ ಜ್ಞಾನ ಆಕ್ಲೆಗೆ ಬೋರ್ಡ್ ಒಂಜಿನ ರಡ್ಡನೇದಾದ ಕೆಂಡ ಇತ್ತೆ ಕೆಲವು ಜನ ಭಾವುಕ ಭಕ್ತಿಡ ಎನ್ನ ಅಮ್ಮೆರ್ನ ಕುಟುಂಬದಲ್ಲಿ ಎನ್ನ ಕುಟುಂಬದ ದೈವದ ಲೆಕ್ಕ ತುಯ್ನ ದೇವರ ಲೆಕ್ಕ ತುಯ್ನ ಐ ರಪ್ಪ ಬತ್ತ ಐ ಪಾಡ್ನಾಗ ತಡೆವುಜಿ ಆಯ ಬತ್ತ ಪನವ ಪಾಡುಬೇನೆ ಅಪ್ಪಗ ಬೊರ್ಚಿಂದ ಬಂಡ್ರೆ ನಮಕ್ ಸರಿ ಆಪು ಜಂಚಂದ ಪಾಡನ್ ದಂಡದಲ್ಲ ಆತ್ಮಲ ಅಪರಾಧದ ಏರ್ನ ಮುಡಿಪುಲ ಪೋಪುನೆ ಅಡೆಗೆ ಆಂಡ ಅಕಲ್ನ ಮುಡಿಪುಗೆ ಅಕಲ್ ಬಾಂಡ ಎಡ್ಡೆ ಬುಕ್ಕಂಜಿ ವಿಷಯ ಬಂಡ ಇತ ಬೇತಕ್ಲ ಮುಡಿಪುಗು ದುಡ್ಡು ಪಾಡ್ನ ವಿಷಯಗೂ ಪಂಡಿರತ್ತ ಅಕ್ಲಂದ ಮುಡಿಪುಗು ದುಡ್ಡು ಪಾಡಂದ ಬಿಳ್ಯಾರ ಬಲ್ಲಿ ಒಂದು ಸಂಗತಿ ಬಾರಿ ಪ್ರಾಮುಖ್ಯ ಆರ್ನ ಮೂಲದ ಮುಡಿಪುಗ ಬಾಡಂದೆ ಬೊಕ್ಕರಿನ ಮುಡಿಪುಗ ಬಾಡುಂದಂಡ ಅವು ತಪ್ಪು ಅವು ಅಂಚ ಮಲ್ಪ ಮೂಲದ ಕುಟುಂಬದವುಲೇ ಮುಡಿಪುಗ ಪನ ಯಾನಡೆ ಬಾಬುಜಿ ನಮ್ಮೇರ್ನ ಮೂಲ ಮುಡಿಪುಂಡು ಮೂಲೆ ಬಾಡುವೆ ಪನಪನಂಚಿತ್ತು ಒಂದು ಪಾತ್ರೆ ಇತ್ತೆ ಐತ ಬಗೆಟ್ ನಲ್ಲ ಪಾತ್ರೆ ಬಾಲಕೃಷ್ಣ ಇತ್ತೆ ತಿಮ್ಮಪ್ಪ ದೇವರನ ದರ್ಶನ ಮಮ್ಮಾಯಿ ದೇವರನ ದರ್ಶನ ಈ ಕ್ರಮ ಎಂಚನಿಕ್ಲೆ ವೆಂಕಟರಮಣ ತಿಮ್ಮಪ್ಪನ ದರ್ಶನ ವೆಂಕಟರಮಣ ದರ್ಶನ ಬಂಡ ಇದು ಎಂಕ್ಲಿತ ಒಳಗೆ ಪೋಯಿನಲ್ಪ ಮನ್ಪುಣದಂಡ ತುಳಸಿ ಕಟ್ಟದಲ್ಪ ಈ ಗುಂಡ ಮಾತ ಮನ್ಪೋಡು ಗುಂಡ ಬಂಡ ಬಾರೆದ ದಂಡ ಐಕ ದಾದ ಪುದರ ಬಂದ ಗುಂಡ ಅಂದಿ ಗುಂಡ ವೆಂಕಟರಮಣ ದೇವರನ
ಗುಂಡ ಅಂತ ಪಂಡ ಗುಂಡ ಅಂತ ಬಂದ್ರೆ ದೇವಸ್ಥಾನದಲ್ಲಿ ಕೊನೆ ದೇವಸ್ಥಾನದ ಪರಿಕಲ್ಪನೆ ಬಂಬೆದ ಗುಂಡದ ಮುಖೇನ ಮನ್ಪುಣೆ ಪಂಡ ತಿರುಪತಿ ತಿಮ್ಮಪ್ಪ ದೇವರನ ದೇವಸ್ಥಾನನು ಮೂಲು ನಿಕುಲು ಮೂಲ ಮನ್ತದ ಸಂಕಲ್ಪ ಮಲ್ಪದು ಮಲ್ಪ ಅಂದೆ ಅಂಚ ಅವು ಗುಂಡ ಮನ್ತದ ಎಂಕ್ಲು ಹರಿಸೇವೆಗೆ ಐಕ್ ಹರಿಸೇವೆನ ಅರಸಯ ಪೂಜೆನ ಓ ಅವು ರಡ್ಡು ಶಬ್ದ ಅವು ಹರಿಸೇವೆ ಪಂಡ ಎಂಕ್ಲು ಅರಸ ಸೇವೆ ಅಂದತ್ತೆ ವೆಂಕಟರಮಣ ದೇವೇರ್ನ ಹರಿಸೇವೆ ಪನ್ಪುಣ ಹರಿಸೇವೆ ಹರಿಸೇವೆ ಶ್ರೀಹರಿ ಹರಿಸೇವೆ ಹರಿಸೇವೆ ಅಂಚ ಅವು ಅಂಚ ಗುಂಡ ಕಟ್ಟಿಯರ ಐದು ದಾದ ಮಲ್ಪೆರುಂಡಾಯ್ತು ಗುಂಡ ಕಟ್ಟಣದಂಡ ಬೊಕ್ಕ ಎಂಕ್ಲ ಪೂಜೆ ಪುರಸ್ಕಾರದ ವಿಷಯನೇ ಮನ್ಪುಣ ಅದು ಪೂಜೆ ವಾ ರೀತಿ ಮನ್ಪರ್ನಿಕಲು ಕಲಶ ದೀಪನ ಅಂಚೆ ಕಳಸ ಉಂಡು ವೆಂಕಟರಮಣ ದೇವರನ ಕಳಸ ಉಂಡು ಬೊಕ್ಕ ಐತೆ ಕಳಸ ಜೀರ್ಣಿತ ಅಪ್ಪೆದ ಮೆಟ್ಲ ಇಪ್ಪೆದ ಮೆಟ್ಲ ಈ ಪದ್ಮಾವತಿ ಅರೆಗೆ ರಡ್ಡು ವೆಂಕಟರಮಣ ದೇವರ ರಡ್ಡು ಬಡಿದೆ ಅತ್ತ ಅಂಚೆ ರಡ್ಡು ದೇವರನೆಲ್ಲ ಈ ತಾರಾಯಣ ಕಳಸದ ಅಪ್ಪೆದ ಮೆಟ್ಟು ಇಪ್ಪೆದ ಮೆಟ್ಟು ದೀಡ್ದೆ ಸಂಕಲ್ಪ ಉಂಟು ಐದು ಪಕ್ಕ ಅದಲ್ಲ ಪೂ ಅವೇ ನಮ್ಮ ಅಲಂಕಾರ ಮನ್ಪುಣ ದರ್ಶನ ಸೇವೆ ಅಂಚ ದರ್ಶನ ಸೇವೆ ಮಂಗಳಾರತಿ ಅವಡು ಮಂಗಳಾರತಿ ಪಂಡ ಈರು ದರ್ಶನ ಉಂತು ನಂಚಿತ್ತನ ವ್ಯಕ್ತಿಗೆ ಆರೆಗ್ ದರ್ಶನ ತಿಕ್ಕೊಡು ನಂಡ ಕೆಲವೊಂದು ದೈವ ಪಾತ್ರೆ ಅವಡ ಎಣ್ಣೆ ಕೊರ್ಪನ ಕ್ರಮ ಕೆಲವೊಂದು ಮುಕ್ಕಲ್ದಿ ಅವಡ ಗಡಿಬತ್ತ ಕರೆಕ್ಟ್ ಅಂಚಿತ್ತಿನ ಕ್ರಮದ ಅವಳ ಉಂಡು ಇದು ಎಂಕ್ಲ ಎಂಜಿನ ಗೊತ್ತು ಇದು ಗುಂಡ ಕಟ್ಟದ ಈ ಪೆಟ್ಟಿಗೆ ಎಂಕ್ಲ ನೀನು ಸಿಂಗಾರಮನ್ ಬೇರೆ ದುಂಬು ಎಣ್ಣೆದ ತೊಂದ ಕ್ರಮ ಉಂಡು ಒಲ್ಪ ಅಲ್ಪನೆ ತುಳಸಿ ಕಟ್ಟದ ಮೂಳೆ ಗುಂಡದ ಎದುರಿಗೆ ಎಣ್ಣೆ ಕೊರ್ಪನ ಕ್ರಮ ಏರಿ ಎಣ್ಣೆ ಕೊರ್ಪನ ಎಣ್ಣೆ ಕೊರ್ಪನ ಮಂಡ ಅವು ಪೂಜೆ ಮನ್ಪುಣಾರಿ ಪೂಜೆ ಮನ್ಪುಣಾರಿ ಈತ ದರ್ಶನದಾರ ಬೇತೆ ಪೂಜೆ ಒರಿಯೆ ದರ್ಶನ ಮನ್ಪುಣಾರ ಪಂಡದ ಬೇತೆಜ್ಜಿ ದರ್ಶನ ಮನ್ಪುಣ ಪೂಜೆ ಮನ್ಪುಣಾರಿ ದರ್ಶನ ಮನ್ಪೇರೆ ಪೂಜೆ ಮಲ್ಪುನಾರಿ ದರ್ಶನ ಅಂತಾರೆ ಅಪ್ಪ ಪೂಜೆ ಮಲ್ಪುನಾರಿ ದರ್ಶನ ಎಣ್ಣೆ ಕೊರ್ಪನೇರು ಅತ್ತತ್ತು ಎಣ್ಣೆ ಕೊರ್ದಾರ ಮೀರು ಅಂದು ಎಣ್ಣೆ ಅರೆಗೆ ಕೊರ್ಪುನಿ ಏರು ಎಣ್ಣೆ ಕೊರ್ಪುಣ ಪಂಡ ಎಂಕ್ಲು ಮುಲ್ಪ ಗುಂಡದ ಉಳ ಎದ್ದು ನಿಕುಲೆ ಅಂಚ ನಿಕುಲೆ ಎಣ್ಣೆ ದೀಪರ್ ಇತ್ತ ಈರು ಪೂಜೆ ಮಲ್ತೀರು ದರ್ಶನ ಅಂತಂದ್ರೆ ಗುಂಡದೊಳ ಈರು ಎಣ್ಣೆ ದೀಪರ್ ಆ ಎಣ್ಣೆ ಈರೇ ದೇತಾನ ಅವಳು ಎಂಕ್ಲು ಮಾತ್ರ ಎತ್ತದ ತೊನ್ನೆ ಆದ್ರೆ ಇಲ್ಲದ ಯಜಮಾನಿಗಳ ಕೊರುಡು ಏರು ಮುಡಿಪು ತುಂಬುವೇರು ಆರೆಗಳ ಕೊರುಡು ಬೊಕ್ಕ ಎಂಕ್ಲ ಸಂಪ್ರದಾಯ ಪ್ರಕಾರ ಎಂಜ ಮಂಡ ಮುಡಿಪುದೊಟ್ಟಿಗೆ ತಿರುಪತಿಗೆ ಕೊನೋಣಗ ಏತು ಜನ ಪೋಪೇರಿ 10 ಜನ ಎಲ್ಲ ಎಣ್ಣೆ ತಂದು ಮೀಯೋಡು ಎಣ್ಣೆದೆ ತಂದು ಅವು 10 ಜನ ಎಣ್ಣೆದೆ ತಂದು ಮೀದು ಆ ದರ್ಶನ ಗುಂತು ದರ್ಶನದ ಪೂಜೆದ ಬರ್ತು ಆರತಿ ದೊಟ್ಟಿಗೆ ದರ್ಶನ ಮೂಜಿ ಎಂದು ಆರತಿ ಮಂಗಳಾರತಿ ಆಯ್ನದು ಬೊಕ್ಕ ಪಾತಿರಿನ ಉಂತದು ನಮ್ಮ ಈ ಪ್ರಾರ್ಥನೆ ಮಲ್ಪನೆ ಜನ ಇಪ್ಪುಂಡು ಜನ ಮಂತೇರ್ನೆಡ್ಡು ಗೊತ್ತಿದ್ದ ಇಲ್ಲದ ಯಜಮಾನಿ ಇಲ್ಲದ ಯಜಮಾನಿ ಬತ್ತದು ದರ್ಶನ ಬತ್ತದ ಆಯ್ಕ ತಿಮ್ಮಪ್ಪ ದೇವರನ ದರ್ಶನ ಉಂಟುಂಡ ವೆಂಕಟರಮಣ ದರ್ಶನ ಉಂಟು ಆಯ್ದು ಬೆತ್ತನೆ ಬೆತ್ತ ವೆಂಕಟರಮಣ ದೇವರಿಗೆ ಬೆತ್ತ ಅಲ್ಲ ಆಯ್ದು ಹೆಚ್ಚಿ ಬೆತ್ತ ಬತ್ತದ ಅವು ಬೆತ್ತ ಏತಾಯ್ತು ಬೆತ್ತ ಬಂಡ 11 ಬೆತ್ತೇಪುಂಡು ಇದನ್ನು ಒರ್ಮ ಬೆತ್ತೇಪುಂಡು ಅಂತೂ ಮುಗುಳಿ ಇಪ್ಪುಂಡು ಈರ್ನ ಮೂಜಿ ಐನ 11 ಒರ್ಮರ್ದು ತೀರ್ಥ ಜಪ್ಪೆರೆಚ್ಚೆ ಬಾರಿ ಕಡಿಮೆ ಬಂಡ ಎಂಕ್ಲಾವಳಿ ಇತ್ತಿನೆಟ್ಟು 11 ಮತ್ತೆ 11 ಅಂಚ ಲೆಕ್ಕ ಒರ್ಮರ್ದು ತೀರ್ಥ ಜತ್ತಿನ ಬಾರಿ ಕಡಿಮೆ ಆ ಬೆತ್ತ ದರ್ಶನ ಉಂಟು ಈ ದರ್ಶನ ಆದ ಬೆತ್ತ 10 ದರ್ಶನ ಉಂತಿನತ್ತೆ ಪಾತ್ರಿನ ಉಂತ ನಡೆದ ಬುಕ್ಕ ನಮ್ಮ ಪ್ರಾರ್ಥನೆ ಮಾಡ್ತೀವಿ ದರ್ಶನ ಬತ್ತ ನಡೆದ ಬುಕ್ಕ ನಮ್ಮ ಬೊಕ್ಕ ಕೊರ್ಪಣೆ ಬೊಕ್ಕ ಕೊರ್ಪಣೆ ಕೊರ್ದಾಯಿ ಬೊಕ್ಕ ಅವಳು ನಮ್ಮ ವೆಂಕಟರಮಣ ದೇವೆ ಪಾತ್ರ ನಂಚಿತ್ತನ ಭಾಷೆ ಕನ್ನಡ ಪಾತ್ರ ಕನ್ನಡ ಅಪ್ಪನೆ ಕೊರ್ಪಣೆ ಪ್ರಸಾದ ಕೊರ್ಪಣೆ ಅಂತ ಐದು ಬೊಕ್ಕ ತಿರುಪತಿಗೆ ಬೇರೆ ಅನುಮತಿ ಧೈರ್ಯ ಕೊರ್ದು ಅವು ಐದು ಬೊಕ್ಕ ಅಂದೆ ಮುಡಿಪು ದುಡ್ಡು ಪಾಡ್ಪೊಂಡು ಕುಟುಂಬದಕ್ಲು ಮಾತೆರ್ಲ ಒಂಜಿ ಎಂಕ್ಲು ಇರದೀಪ ಆ ಇರಕ್ಕೆ ಮಾತೆರ್ಲ ದುಡ್ಡು ಪಾಡ್ದು ದರ್ಶನ ಕೈದು ನಡೆದು ಬೊಕ್ಕ ಆ ದುಡ್ಡು ಮುಡಿಪುಗು ಹಿರಿಯರೇ ಬರಿಯೇ ಪಾಡೋಡು ಹಿರಿಯಾಯನೇ ಮುಂಚೆ ಸಮೇತ ಪಾಡೋಡು ಇತ್ತೆ ಐಕೊಂಜಿ ಮುಡಿಪುಗು ಬಾಯಿ ಮುಚ್ಚಲ ಇತ್ತನ ದುಂಬು ಮಣ್ಣದ ಮಲ್ತದ ಅಬೊಕ್ಕ ದರ್ತದೆ ಪುನಃ ದುಂಬು ದರ್ತಿದ ಕ್ರಮನೇ ಇಜ್ಜಿ ದುಂಬು ಮಣ್ಣದ ಗೊತ್ತುಂಡ ಈ ಕೆಲದಕ್ಲು ಮಣ್ಣದ ನಂಡ ಬುಕ್ಕ ಈ ಐನು ಆಚರಣೆ ಉಪಯೋಗ ಮನ್ಪುಜೇರು ಬೇತೇನೆ ಕೊಂದರ್ ಮಣ್ಣದ ಅವು ದರ್ಪಂದದ ಪೆರೆ ಪೂಜೆ ತರ್ಪಂದ ಈಗ ಮುಚ್ಚಲನೆ ಬೇಕು ಇತ್ತೆ ಮುಚ್ಚಲ ದೆತ್ತದೇ ಪಾಡ್ನು ಇತ್ತೆ ಕಾಣಿಕೆ ಡಬ್ಬಿದ ಲೆಕ್ಕ ಹೊಟ್ಟೆ ಎಂಗ್ಲ ಅಂಚಿನಿಗೆ ಉಪಯೋಗ ಇಜ್ಜಿ ಅವು ಅಂಚಿನ ಉಪಯೋಗ ಇತ್ತಂಡ ಇತ್ತೆ ಒಂದೊಂಜಿ ಬಾರಿ ಎಡ್ಡೆ ಯಾನ ಎನ್ನವುಲ್ಲ ತತ್ತದಂಡ ಪಂಡ ಎಂಕ್ ಗೊತ್ತುಜಿ ತಪ್ಪಿತ್ತನ ಸರಿ ಮಲ್ಪ ಇತ್ತೆ ಮುಡಿಪುದ ಡಬ್ಬೆಗೆ
ಮಿತ್ತು ಕಾಣಿಕೆದ ಡಬ್ಬಿಲೆ ಹೊಟ್ಟೆ ದೀಯರೆ ಇಜ್ಜಿ ಖಾಲಿ ಡಬ್ಬಿ ಮುಚ್ಚಲ ಡಬ್ಬೆ ಮುಚ್ಚಲ ಓ ಹೆಡ್ಡೆ ಪ್ರಶ್ನೆ ಎಂಕಲೈತೆ ರಡ್ಡು ಈತ ಸಮಯಲ ಅವು ತತ್ತದ ಈತ ಸಮಯಲ ತತ್ತಂಡ ಮುಚ್ಚಳ ಇಪ್ಪುಂಡು ಮಿತ್ತಿರ್ದು ಕಾಣಿಕೆ ಡಬ್ಬಿಲೆ ಪಾಡ್ನ ಹೊಟ್ಟೆದ ಕ್ರಮ ನಿಘಂಟ ಅಪ್ಪ ಒಂದೇನ ಪಾಡ್ದು ಈಗ ಕಾಣಿಕೆನ ಎಡ್ಡೆ ಮುಂಚೆ ಸಮೇತ ಪಾಡಿಯರು ಪಾಡ್ನವೇನು ಈ ಪೂಜೆ ಮಲ್ತಿನ ಕರ್ತವ್ಯ ನಿಕುಲೆ ಅವೇ ಅಕುಲೆ ಏರದು ಯಜಮಾನನ ತರೇಕ ತಿರುಪು ಅವೇನು ಕೊಡ್ತೇವೆ ಮತ್ತೆ ಮೂಲಂಜಿ ಪ್ರಶ್ನೆ ಮಾತಿರ್ಲ ತಿರುಪತಿದ ಮುಡಿಪು ಕಟ್ಟುವೆರು ಬಾಲಕೃಷ್ಣ ಅವೇನು ದೀಪುನಿ ವಲ್ಪ ಅಂದು ಇತ್ತೆ ಕೆಲವು ಕಡೆ ದೇವರೇ ಕೋಣೆ ಅಂದುಪ್ಪುಂಡು ದೇವರೇ ಕೋಣೆ ಹಿಡಿದು ಕೆಲವು ಕಡೆ ಪಂಜುರ್ಲಿನ ಚಾವಡಿ ಇಪ್ಪುಂಡು ಅವಳು ಕೋಣ ದೀಪ ಆ ಊಲು ದೀವೋಡು ಅವಳು ಇಕ್ಕೊಟ್ಟು ದೇವರ ಕೋಣ ಇತ್ತಂದ್ರೆ ದೇವರ ಕೋಣಟಿ ಎಡ್ಡೆ ದಯಪಂಡ ಪಂಜುಲಿನಲ್ಪ ಇತ್ತಂದ್ರೆ ಕೆಲದಾಗ್ಲಿ ದೀಪುಜಿರು ಅವು ಇಂಚಿನಲ್ಲ ಈ ನಮ್ಮ ವರ್ಷಗಳ ಜಾಗಿಯಲ್ಲಿ ಬಣ್ಣ ಕೆಲದಾಗ್ಲು ಇಂಚ ಮಾತ್ರ ಪಂಡ್ಪೀರು ಪದುಮಾಂಸ ಇತ್ತುಂಡ ಅವು ದೀಯರೆ ಬಲ್ಲಿ ಬೊಕ್ಕ ಕೆಲ ದಿಗಡ್ಡು ಇಲ್ಲಲ್ಲ ದೀಪುಂಡ ಅವಳು ಮದ್ದು ಮಾಂಸ ಮನ್ಪಂದಿಗಳು ಬೇರೆ ಹಾಕಲಿ ಅಂಚ ಕೆಲದಾಗ್ಲಿ ಇಂಚ ಮತ್ತೆ ಅಂಚ ಐನು ಪಂಡ ಎಂಕಲು ಪಂಡ್ಪಣಿ ದುಂಬುಡ್ತು ಅಲ್ಪ ನಿಕ್ಲ ಕಟ್ಟೊಂದು ಬರ್ತದಾರಿ ಅಲ್ಪನೆ ಕಟ್ಟೊಂದು ಪಲ್ಲ ಎಂಕಲ ಅಲ್ಪ ಚೇಂಜ್ ಮನ್ಪಾಯಿರಂಡ ಪಕ್ಕ ಬೀರ ಅವ್ ಸಮಸ್ಯೆ ಕಾರಣ ಅಂಚ ಅಂಚಂದು ಹೆಚ್ಚಾದ ಮಧುಮಾಂಸ ಆಪಿನ ದೀಪನ ಜಾಗೇಡು ಕಡಿಮೆ ದೀಜಿಂಡ ಎಡ್ಡೆ ಈರ್ನ ಬಂಡ ನಮಕಿತ್ತ ಸುಲಭೋಪಾಯದಾದ ಗೊತ್ತೇನೆ ಮೂಲ ಕುಲ್ದು ಬನ್ನಾಗ ಕೆಲ ಜನ ಬೇನ ಒಂದಾಗ ಪಾತಿರಲ್ಲ ಮಧುಮಾಂಸ ಅಡ್ದು ಬಳಸು ನಂಚಿತ್ತನ ಜಾಗೆಡ ದೀವಂದೆ ಅವು ದೀವಂದಿನ ಜಾಗೆಡ ದೀಂಡ ಎಡ್ಡೆ ಪಣ್ಪುನ ರೀತಿ ಇತ್ತೆ ನಮ್ಮ ಇತ್ತೆ ಮುಡಿಪು ಕಟ್ಟುನ ವಿಚಾರ ಮುಡಿಪು ಕಟ್ಟು ನಂಚಿತ್ತಿನ ಪೊರ್ತುಡು ಇತ್ತೆ ಮಾತಿರ್ಲ ಇತ್ತೆ ಪಿದೈದಕುಲು ಪಾಡ್ರೆ ಬಲ್ಲಿ ಪಾಡಂಡ ದಾಲ ಮಲ್ಪೆರೆ ಅವು ಪ್ರಶ್ನೆ ಬೇತ ಬೊಕ್ಕೊಂಜಿ ಸಂಗತಿದಾದ ಕೆಂಡ ಯಾನು ಪಣಪುನ ಕೇಂದಿನಿ ಬಾಲಕೃಷ್ಣ ಪ್ರತಿ ಒಂಜಿ ಮುಡಿಪುಗುಲ ಐಕ್ ಮಾತೆಕ್ಕಲು ಒಂಜಿ ಅಳತೆಂಡು ದೈವದ ಗುಡಿ ಒಂಜಿ ಕರ್ಸಲೆ ಆವಡುಂಡ ಧರ್ಮದೈವ ಇಂಚ ಪತ್ತುಂಡ ಇನೇರ್ದು ತೀರ್ಥ ಪತ್ತು ಈತೆಕ್ ದೈವದ ಕರ್ಸಲದ ಲೆಕ್ಕಾಚಾರ ಬೊಕ್ಕ ಮುಡಿಪು ಎಂಚಂದಕೆಂಡು ಎನ್ನ ಅಜ್ಜರು ಅಮ್ಮೇರು ಪಣಪನೆ ಎನ್ನ ಅಮ್ಮೇರು ನುಡಿ ಕಟ್ಟಿಡ ಆರು ಪಣಪನೆ ನರಮಾನೆಗ್ ಒಂಜಿ ಗೇನದ ಬಂಜಿಂದಂಡ ಒಂಜಿ ಗೇನದ ಮುಡಿಪು ಪಂಡ ಏರು ಇಲ್ಲದ ಮುಡಿಪು ಕಟ್ಟುನ ಯಜಮಾನ ಕರ್ತವ್ಯ ಇಲ್ಲನ ಆಯು ತುಂಡ ಆಯನ ಗೇನಲ್ಲ ಆಯನ ಬಂಜಿ ಮಾತಿರ್ಲಿತ್ತೆ ನಮ್ಮಲ್ಲ ನಮ್ಮ ಬಂಜಿಗಳ ನಮ್ಮ ಗೇನುಗಳ ಸರಿಯಾಪುಂಡು ಆ ಗೇನದಾತ ಮಲ್ಲ ಮುಡಿಪು ಇಪ್ಪುಡು ಒಂದು ಎನ್ನ ಪಪ್ಪ ಬಣಪನ ಕ್ರಮ ಐದು ಮಲ್ಲ ಅಂಡವು ಕಾಣಿಕೆ ಡಬ್ಬಿ ಆಪುಂಡು ಇಂಚ ಮಲ್ಲ ಮಲ್ಪೆರೆ ಅವು ಲೆಕ್ಕಾಚಾರ ಎಲ್ಲಿ ಒಪ್ಪುಡು ದಾಯಿಕೆಂಡ ಅದೇ ಲೆಕ್ಕಾಚಾರ ಮುಡಿಪಾವುಡು ಇಡೀ ಕುಟುಂಬದ ಕುಲು ತರೆ ಮುಡಿಪು ಪಾಡ್ನಾಗ ಒಂಜೊಂಜಿ ಪಾವಲಿ ಮಾತ್ರ ಪಾಡುಡತ್ತಂದೆ ಅಕುಲು ಪುಂಡಿ ಪುಂಡಿಗಂತ ದೊರಪೆರೆ ಬಲ್ಲಿ ತರೆಕ್ಕೊಂಜಿ ವರನ್ ಲೆಕ್ಕ ಪಾಡ್ನ ಕ್ರಮ ಬೊಕ್ಕ ಆತ ಪಾಡ್ದಾಯಿ ಬೊಕ್ಕ ಐತೊಟ್ಟಿಗೆ ಎಡೆ ಮುಂಚಿಲ ಪಾಡು ಅವೇನು ಪಾಡ್ದು ಕೊನದು ಅವು ನಿಲಿಕಾಯಿ ಬೆಟ್ಟಿಗೆ ಎತ್ತ ಒಂದಿಪ್ಪುಡು ಎತ್ತ ಒಂದು ಬಿರಗಟ್ಟು ಅಂಚೆ ಆಯ್ತ ಅರ್ಥ ಅಪಗಪಗ ನಂಗೆ ತ್ಯಾಂಪು ದೇವರ ನಡೆ ಹೋಯರೆ ಯೋಗ ತಿಕ್ಕೊಂಡು ಪಂಪನ ಪಾತೆ ಒಂದು ಸರಿಯಾ ಅವು ಪಂಡ ಕುಟುಂಬಡು ಒಂತೆ ಜನ ಇತ್ತಿನಂಡ ಅವು ಇತ್ತೆ ಪಂಡ ಎಲ್ಲಿ ಪಾತ್ರ ಅವು ಕುಟುಂಬಡು ಮಲ್ಲ ಕುಟುಂಬದಂಡ ಅವಳು ಇನ್ನ ಒಂಜಿ ಹೊರ ಮುಡಿಪು ಕಟ್ಟಿನಾಗನೇ ಆತ ದುಡ್ಡು ಹಾಕೊಂಡು ಮಲ್ಲ ಕುಟುಂಬ ಮಲ್ಲ ಕುಟುಂಬದಲ್ಲ ಕೆಲಸ ತಿಕ್ಕೊಂಡು ಪಂಡ ಅಲ್ಪ ಅಂಚೆ ಆಪುಂಡು ಪಂಡ ಎಂಕ್ಲು ವರ್ಷಲ ಇಪ್ಪುಂಡಿತ್ತೆ ಸಾಧಾರಣ ಒಂಜಿ 20-30 ವರ್ಷದ ಬುಕ್ಕ ಒಂದು ಅಪ್ಪಗೊಂತೆ ನಂಗೆ ಮಲ್ಲ ಬೋಡ ಮಲ್ಲ ಬಂಡ ಮಲ್ಲ ದೇರ್ ಪೇರ ಆಪುಜಿ ಅಂಚ ಇರ್ಕೇನು ಇತ್ತೆ ಒರಿ ಕುಟುಂಬದಕ್ಕಲು ಮುಡಿಪು ಕಟ್ಟಬೇರೆ ಅಂದೆ ಮುಡಿಪು ಕಟ್ಟದ ಪೋದಾಯಿ ಬೊಕ್ಕ ಅವಳು ಬೋದು ದಾದಾನ್ಲ ಒಂಜಿ ತರಕಾರಿ ತಿನ್ಪಿನ ಬಿಡು ಪಂಡ ಲೆಕ್ಕ ತರಕಾರಿಂದ ಬೇರೆ ಮಾತ್ರ ಪಣ್ಣೆ ತರಕಾರಿಂದ ಹತ್ತೆ ತಿನ್ಪಂಡು ಒಂಜಿ ವಸ್ತು ಬುಡೋಡು ಕೆಲದಾಗ್ಲಿ ಪಣ್ಪೇರು ಎಂಕಲ್ಡ ಬುಡೋಡ ಅದು ಮಣ್ಪೇರು ಎಂಕ್ಲ ಐಕ್ ಪಣ್ಪಂಡ ಎಂಜಿನ ಪಂಡ ಎಂಕ್ಲು ಪಂಡದ ಬುಡ್ಪುನ ವಿಷಯ ಆಗತ್ತೆ ಆಯಣ ಇಚ್ಚೋಡಿ ಪಂಡ ಜಾರ ಒಂಜಿ ವಿಷಯ ಪಂಡ ಆಯನ ನಿಶ್ಚಯ ಒಂಜಿ ಬುಡೋಡೈ ಇಚ್ಚೋಡು ದಾದಕ್ಕೆ ಅಂಚ ಅವಳು ಯಾನ ಬಣ್ಬನಕ್ಕೆನ್ನೆ ಆಯನ ಒಂಜಿ ದುರ್ಬುದ್ಧಿ ಪರೊಂದಿತ್ತೆ ನನ್ನ ಯಾನು ನನ್ನ ಪರ್ಪುಜಿ ಯಾಂಗ್ ಒಂಜಿ ವಿಡಿಯೋ ಅಭ್ಯಾಸ ಉಂಟು ನನ್ನ ವಿಡಿಯೋ ಯಾನ ದಾದ ಒಂಜಿ ತಲೆ ಮುದಿ ತಿನ್ಪುಜಿ ಪಂಡದ ಆಯಗೊಂಜಿ ಆ ನಿಷ್ಠೆ ನನ್ನ ಇಂಚಿತ್ತನ ಕೆಲಸ ಚಂದ ಕೆಲಸ ಮಲ್ಪುಜಿ ದಾದಾಲ್ ಒಂಜಿ ಸಂಕಲ್ಪ ಮೂಲ ದುರ್ಬುದ್ಧಿ ದಾಂತಿನ ಎಂಕ್ ಮಸ್ತ್ ಇಷ್ಟ ಸೊತ್ತು ಮೂಲ ಬೆಂಡೆಕಾಯಿದ ಕಜಿಪು ತಿಂಡು ಬಾರಿ ಇಷ್ಟ ಯಾನವೇನು ಬುಡಿಯೆ
ದಯಗಂಡ ತಿಮ್ಮಪ್ಪ ದೇವರನ ಪುದರ್ಡಿ ಆನ ಬುಡಿಯ ಬುಡಿಯ ದಯಬಂಡ ಒಂಜಿ ನಿಷ್ಠೆ ಅಲ್ಲಿ ಪೋಯಿನ ಗುರ್ತ ಆಯು ಆನೆ ತಿರುಪತಿ ಬೋದು ಬತ್ತೆ ಇಂಚಿತ್ತನ ಬುಡಿ ಬುಡಿಯೇ ಪಣಪನ ಚಿತ್ತಿನ ಒಂಜಿ ಮಲ್ಲ ಸರಿ ಆಯನ ನಂಬೋಳಿಗೆ ಅವೇನು ತರಕಾರಿ ಬುಡೋಡು ಬಣಪನ ಒಂಜಿ ಹೊಸ ಒಂಜಿ ಆಗಲ ನಂಬಿಕೆ ಅಂಚ ತರಕಾರಿ ಬುಡೋಡು ಸ್ವಭಾವ ಬುಡೋಡು ಭಾರಿ ಅಡ್ಡೆ ಬಾರಿ ಇತ್ತೆ ಈರು ಪಣ್ಣಲ್ಕನೆ ಮುಡಿಪು ಒಂಜಿ ಕುಟುಂಬ ಆತ ಮಲ್ಲ ಕಟಾರ ಜಿಂಜಾವನಾಥ ಪನವ ಬೂರೊಂದಂಡ ಅಕ್ಲೆ ಅಮೆ ಸೂತಕದ ವ್ಯವಸ್ಥೆ ಉಂತುವಾ ಅವು ಪಂಡ ಒಂಜಿ ಅಕ್ಲೆಟ್ ಅಂಚದಲ್ಲ ಎಂಕ್ಲೆ ಗೊತ್ತುಜಿ ಬೊಕ್ಕ ಅವ ಆತ್ಮಲ್ಲ ಒಂಜಿ ಕುಟುಂಬ ಉಂಡು ಆತ ಕೆಲವು ಎಂಚೆ ಉಪ್ಪುಂಡು ಗೊತ್ತುಂಡೆ ಕುಟುಂಬ ಬಂಡ ಯಾನ ತೂಯಿನ ಮಟ್ಟಿಗೆ ಇತ್ತೆ ಮಾತ ಇತ್ತೆ ಎಂಕ್ಲೆಂಟ್ಲ ಊರ ಬೊಂಬೈ ಹಿಡ್ದು ಬರ್ಪೇರು ಬಿದ ಹಿಡ್ದು ಬರ್ಪೇರು ಅಲ್ಲಿ ಬರ್ಪೇರು ಮೂಲ ಬರ್ಪೇರು ಊರ್ದಕ್ಕಲ್ಲ ಭಯಭಕ್ತಿ ನಮ್ಮ ಮಕ್ಳಿಗೆ ಜಾಸ್ತಿ ಅಂದು ಜಾಸ್ತಿ ಒಬ್ಬ ದೇವರೇ ತಿಮ್ಮಪ್ಪ ದೇವರಿಗೆ ಬತ್ತೇರು ಈತು ಮಲ್ಲ ಗಂಟು ಬತ್ತ ಬತ್ತೀರಿ ಬತ್ತು ಬುಸ್ಕ ದೊರ್ತೀರಿ ಇಂಚಾದವು ಜಿಂಜುನು ಹೊರತ ಏತು ತರೆ ಉಂಡು ತರೆ ಕೊಂಜಿ ಪನವುದ ಲೆಕ್ಕ ಪಾಂಡ ಖಂಡಿತ ಆತಮಲ್ಲ ಮುಂದೆತ್ತ ಬಗ್ಗೆ ನಮ್ಮ ಜಾಗೃತಿ ಮೂಡಿಸವನ ಕೆಲಸ ದಯಕಂಡ ಈರು ಪಂಡರು ತಿರುಪತಿ ತಿಮ್ಮಪ್ಪ ದೇವರಿಗೆ ಏತ ಪಣವು ಪಾಡ್ಯರು ಅವು ಕಿಸ್ತದ ಪನವುದ ಲೆಕ್ಕ ಪೋಪುಂಡು ಹೊರತ ತಿಮ್ಮಪ್ಪ ದೇವರಿಗೆ ಎತ್ತು ನಾವು ಎಡ್ಡೆ ಮುಂಚೆ ಇರ್ನ ಪಾತೆರ ಪಣವುಲಾಡೆ ವಿನಿಯೋಗ ಆಪುಂಡು ಬನಕ ಬತ್ತಿನ ಬಂಡಾರದ ಪನ ವಿಜಂದನ ಕ್ಷೇತ್ರ ಅಭಿವೃದ್ಧಿ ಎಂಚ ಆಪನೆ ಅತ್ತ ಅವಲ ಒಂಜಿ ಜನ ಏನಡ ಬತ್ತ ಪಂಡೇರಿ ಎಂಕ್ಲು ಇಂಚಿನ ದುಡ್ಡು ದೆತ್ತು ಕೊರ್ಲಿ ಎಂಕ್ಲು ಪೋಸ್ಟ್ ಮಣಪ ಪಂಡೇರಿ ಅಯ್ಯಪ್ಪ ಯಾನ್ ಬಂಡೆ ನಿಕ್ಲ ದುಡ್ಡು ಪುಣ್ಯ ತೆಂಚಲ ಪೋಸ್ಟ್ ಮಣ್ ತೆತ್ತವಾರು ಐಟದ ಎಡ್ಡೆ ಮುಂಚೆ ನಿಕ್ಲು ದಾಯ್ತ ಮಣಪಾರೆ ಕೇಂಡೆ ಅಯ್ನ ಪಿರ ಪೋಯಿರಾರು ಪಿರ ಪೋದು ಪಿರ ಅರ್ಧ ಪಣ್ಣ ಜನ ಪಿರ ಕೇಂಡಿರಿ ಕೇಂದ್ರ ಬತ್ತ ಪಂಡೇರಿ ಎಂಕ್ಲು ದೆತ್ತು ಕೊರ್ಲಿ ಎಂಕ್ಲು ರಡ್ಡು ಜನ ಪೋಪ ಅಂದು ಅವು ಎಂಕ್ಲೆ ಬಾರಿ ಖುಷಿ ಅಂಡು ಅಂಚ ರಡ್ಡು ಜನ ತಿರುಪತಿಗೆ ಪೋಪೇರು ಬಂಡ ಬಾರಿ ಮಲ್ಲ ಪಾತೆರ ಇನಿ ಓಕಾರನುಗುಲ ಆ ಶ್ರದ್ಧೆನ ಪೋಸ್ಟ್ ಮಲ್ಪೆರೆ ಆಪುಜಿ ಸರಿ ಅಣ್ಣರೆ ಬಾಲಕೃಷ್ಣಣ್ಣ ಎಡ್ಡೆ ವಿಚಾರದಾದ ಕೆಂಡ ಇತ್ತೆ ನಮ್ಮ ತಿರುಪತಿ ತಿಮ್ಮಪ್ಪ ದೇವರಿಗೆ ನಮ್ಮ ಮುಡಿಪು ಕಟ್ಟು ನಾವು ನಮ್ಮ ಪರಂಪರೆ ಅಂದೆ ದಾಯಕೆಂಡ ಈ ನೆಲಟ್ ತುಳುವ ನೆಲಟ್ ಪುಟ್ಟಿನಂಚಿತನ ಪ್ರತಿ ಒಂಜಿ ಬಾಲೆಲ ಆ ಮುಡಿಪು ಕಟ್ಟೊಡೆ ಮಡಿಪು ನಮ್ಮ ಕಟ್ಟೊಡೆ ಇತ್ತೆ ಅಮೆ ಸೂತಕ ಬರ್ಪುಂಡು ಅಂದೆ ಸರಿ ಅಮೆ ಸೂತಕ ಬರ್ಪುಂಡು ಅಮೆ ಸೂತಕ ಬತ್ತುದಾನಗ ಅವೇನಂಜಿ ಪಗತ್ತದು ಬೇತೆ ದಿನ ಮಲ್ತ ಕಟ್ಟುನಂಚಿತ್ತನ ಕ್ರಮ ಉಂಡ ಅವು ಇನ್ನ ಇಲ್ಲಳು ಈತ ಇರ ಕುಟುಂಬಕ್ಕೆ ಸೂತಗ ಬತ್ತನ ಪಗ ಮುಡಿಪುಣಿ ಬೇತೆ ಕಟ್ಟನ ಕ್ರಮ ಇಚ್ಚಿ ಮುಡಿಪು ದುಡ್ಡು ಬಾಡ್ನ ವರ್ಷಕ್ಕೆ ಹೊರೋಣಿ ಅಂದೆ ಇತ್ತೆ ಇದು ಮರಣ ಎಂಗ್ಲ ಬೇಷ ಸಂಕ್ರಾಂತಿ ದಾನೆ ಎಂಗ್ಲ ಮುಡಿಪು ಕಟ್ಟನ ಕ್ರಮ ಆನಿದ್ದಿನ ಎಂಗ್ಲಿ ಸೂತಕ ಬತ್ತನ ಕುಟುಂಬಕ್ಕೆ ಸೂತಕ ಸರಿ ಅಂಚಾದ ಎಂಕುಲ ಆ ಮುಡಿಪು ನನ್ನ ಏಪ ಕಟ್ಟು ಅವು ನಿಕ್ಲಿಗೆ ಏಪ ನಿಕ್ಲಿಗೆ ಮಣ್ಪೇರ ಆವು ಮಣ್ಪೊಲಿ ಒಂಜಿ ದಿನದಿ ಮಣ್ಪೊಲಿ ನಿಘಂಟು ಬಲ್ತ ಮಲ್ಪುನಂಚಿತ್ತಿನ ಕ್ರಮ ದಾಳ ತೊಂದರೆ ಐಕೆ ದಾಳ ತೊಂದರೆ ಈ ಕ್ರಮ ಮಲ್ಪುನೆಟ್ಟು ವಾರೀತಿದ ದೋಷಲ ವಾರೀತಿದ ದೋಷಲಜ್ಜಿ ಈರು ಬಂದ್ಬನ ಅಂತೂ ಕುಟುಂಬದ ಪ್ರತಿ ಒಂಜಿ ಬಾಲೆಲ ಬರಿಯರೆ ಅವಕಾಶ ಇತ್ತಿನಂಚಿತ್ತನ ಕಾಲುಡು ಆ ಕುಲೆ ಬರ್ತದ ಒಂಜಿ ಪಾವಲಿ ಮುಡಿಪು ಕಟ್ಟ ಅವಿನ ಪಾಡ್ದು ಅವಿನ ಕಟ್ಟುಡು ಆ ಪಾವಲಿದೊಟ್ಟಿಗೆ ಒಂಜಿ ರಡ್ಡಿ ಎಡೆ ಮುಂಚಿ ಒಂದು ಪಾಡ್ನವೆ ಪಾಡೋಡೆ ಈ ಕ್ರಮ ಅಂದ್ ಪಡ್ಪನೆ ಇತ್ತೆ ತುಳುವನಾಡು ನಮಕ್ ದೇವರಿಗೆ ನಮ್ಮ ಗಂಧನು ತೂತ ಅಂಡ ಮೂಲು ಕುಂಕುಮ ದೀಪೇರು ಒಂದು ಸರಿಯಾ ಅದು ವೆಂಕಟರಮಣ ದೇವರಿಗೆ ನಾಮ ಕುಂಕುಮ ದೀಪಿರತ್ತೆ ಅಥವಾ ಕೆಲದಿಕ್ಕಟ್ಟು ಕೆಲವು ಜನಕ್ಕಳು ಅಂಚ ದೀಪಿರಿ ಕೆಲದಿಕ್ಕಟ್ಟು ಗಂಧ ಕೊರ್ಪಿರಿ ಇಂಚ ಮನ್ಪಿರಿ ಅಪಗ ಇರು ಕುಂಕುಮ ದೀಪನವು ಅತ್ತ ಕ್ರಮ ಅತ್ತೆ ಬೊಕ್ಕ ಒಂಜಿ ಪಂಡ ಲೆಕ್ಕ ವೆಂಕಟರಮಣ ದೇವರಿಗೆ ನಾಮಂದಿ ಪಂಡ ಇರ್ನ ಬುಲ್ಪು ಒಂಜಿ ಬೊರ್ತುಗು ಮಾತ್ರ ಅವಳು ನಾಮಗು ಫಲ ಇಪ್ಪಣ ಬುಲ್ಪುಗು ಮಾತ್ರ ಜಾಸ್ತಿ ಬಾಕಿ ಬರ್ತು ಇತ್ತ ಅವಳು ಪ್ರಸಾದ ಆದಿ ಇರು ನಾಮದಿ ಓಡತ್ತಂದೆ ಕುಂಕುಮ ದೀಪನ ಕ್ರಮ ಇಜ್ಜಿ ದೀಂಡ ತಪ್ಪತ್ತ ಇತ್ತೆ ಒಂಜಿ ಕುಟುಂಬದ ಕ್ಲೆಗ್ ಇತ್ತೆ ಓಡೆ ಮುಟ್ಟಕೆಂಡ ಬಾರಿ ದೂರ ಉಲ್ಲೆ ಆಕ್ಲೆ ಎಂಕ್ಲೆ ಕೊರ್ರೆ ಮುಡಿಪು ಕೊನೆರೆ ಮುಡಿಪು ಇಂದ ತಾಲ್ಪುಂಡು ಬರ ಬುಜಿ ಎಂಕ್ಲೆ ಬಿಸಿ ಯಾನ್ ಇಂಜಿನಿಯರ್ ಐ ಡಾಕ್ಟರ್ ಐ ನಾನಂಜಿ ಬೊಕ್ಕೊಂಜಿ ಎಂಕ್ಲೆಗೆ ಆಪುಜಿ ಅಪಗ ದಾಸೇರೆ ಈರೆ ಕೊನ ದೆತ್ತವರ ಪಂಡವು ಕೊನಪಿನವು ಸರಿಯಾ ಸಾಧು ಆಪುಂಡಾಕೆ ಅವು ದುಂಬ ಅಂತ ಕೊಂದೊಪ್ಪಿದಿರಿ ಇತ್ತೇರ್ಲ ಅಂತ ಕೊಂದೊಪ್ಪಿನ ಕ್ರಮ ಬಾರಿ ಕಮ್ಮಿ ದುಂಬಂಡ ದಾಸೇರನ್ನು ಕೊಂದೊಪ್ಪಿದಿರಿ ಅವತ್ತಂಡ ಮುಡಿಪು ಕೊನೋನಾಗ ದಾಸೇರನ್ನು ಲೆತ್ನು ಒಪ್ಪಿದಿರಿ ಮುಡಿಪು ಕೊನೊನಗ ದಾಸೈರನ್ ಲೆತಂಬೋಬುದಿನ ಸಾಧಿತು ಉಪಾಯರೆ ಆದಿಪ್ಪು ಅಪಗ ದಾಯಕಂಡ ಇತ್ತೇರಿಗ ಡ್ರೈವರ್ ಕೊನಪೆ ಅತ್ ಇತ್ತೆಲ ಬಸ್ತನ ಇತ್ತೆಲ ಕೊನಪೆ ಅತ ಅಪಗ ಕೊನದಿಪ್ಪನ ತಿರುಪತಿದ ಸಾಧಿತು ಉಪಾಯರೆ ದಾಸೈರನ್ ಲೆತಂಬೋಪನ ಕ್ರಮ ಇಪ್ಪು
ಇತ್ತೆ ಇತ್ತೆ ಡ್ರೈವರ್ ಕೊಣಪೇರು Driver ಇತ್ತೆ ಪ್ಯಾಕೇಜ್ ನೈಕ್ ಬಡಕು ವಾಹನ ಉಂಡು ವ್ಯವಸ್ಥೆ ದಾಲಜ್ಜಿಂದ ಗೂಗಲ್ ಅಂಟಿಲ್ಲ ಅವ ಮಲ್ಲ ವಿಷಯ ಇಂಚಾನಗ ಯಾನು ಬಣಬನೆ ಇತ್ತೆದಾದ ಕೆಂಡ ಅವು ಆ ಸಂದರ್ಭಡು ಆರನ್ ಲೆತೊಂಪೋಪಿನ ಕ್ರಮ ಇಪ್ಪು ಹೊರತಾದ ಅಂದೆ ಕೊಂಡೊಪ್ಪನ ಕ್ರಮ ಬಾರಿ ನೇರ್ನ ಬುದೇನ ಮುಡಿಪುಗು ದಾಸಯ್ಯರಿ ಯಜಮಾನ ಸಾಧ್ಯ ಆಪುಚ್ಚು ಅವು ಸರಿಯತ್ ಸರಿಯತ್ತೆ ಸರಿಯತ್ತಂದೆ ಮನಪರ ಎಡ್ಡೆ ಬಾತರ ರಡ್ಡನೇದಾದ ಆರಕೆನ್ನ ಪ್ರಶ್ನೆ ಮುಡಿಪುನು ಕೆಲವು ಜನ ಬಲ ಮಲ್ತು ಕಟ್ಟುವೇರು ಅದು ಕೆಲಸ ಗಿಡ ಅಂಚ ಕಟ್ಟುವೇರು ಅಪ್ಪಾಗ ಕಟ್ಟೊಂದು ಇತ್ತು ನಲ್ಪ ಎಂಕಲ್ ಪೈಕ್ ಅಕಲ್ನ ನಂಬಿಕೆ ಆಕ್ಲ ನಂಬಿಕೆ ಅಂಚದ ಕಟ್ಟೋಡೇನಾ ಹೌದಲ್ಲ ಅಂಚದ ಕಟ್ಟೋಡುಂದಾಲ ಒಂಜಾತ್ ಮಾತೇರ ನಂಬಿಕೆ ಎಂಚಗೆಂಡ ಅವು ದೇವೇರು ಈಗಲೇ ಮಾತ ದೈವ ಮಿತ್ತಿ ಅವು ನಂಬಿಕೆ ಐಕೆ ಬಡದೊಂದು ಎತ್ತಾರೆ ಎಂಕಲ್ನ ಅವಳು ಮುಡಿಪೆಪ್ಪುನು ಎಂಗ್ಲೆ ಪಂಜುರ್ಲಿಯೇ ಸರ್ವಸ್ವ ಎಂಗ್ಲ ಸಾತ್ವಿಕ ಸತ್ಯ ಆ ರೀತಿ ಆಯ್ಗೆ ಪಿದ ಇರ್ದು ಎಂಚಿನ ಕೋರಿಕೆ ಆಯನ ಚಾವಡಿಡೆ ಎತ್ತರ ಗೊಂಜಿ ಪಲ ಐಟಿ ಎಂಕುಲು ಮುಡಿಪುದಿ ಐಕೆ ಆರಾದ ಅವನೊಂದು ಎತ್ತಡ ಎಂಕುಲ ನಂಬಿಕೆ ತಿರ್ತದಿಯ ಈ ಕ್ರಮಟು ದೀತ ಅಂಚಂದ ಬಲ್ಲಟ್ ಕಟ್ಟುನ ಅವು ಅಕಲ ನಂಬಿಕೆ ಅಕುಲು ಆ ರೀತಿ ಅಂತೂ ತಿರ್ತು ಬುರ್ಜಿಂದ ಕಟ್ಟುನ ಈ ಕ್ರಮಟು ದಿದ್ದು ಜಾಗೃತೆ ಜತ ನೋಡಿತ್ತಂಡ ಬಾರಿ ಎಡ್ಡೆ ಇತ್ತೆ ಒಂಜಿ ಒಂದು ಓಲ್ಲ ನಡಪೆರೆ ಬಲ್ಲಿ ಒಂಜಿ ಪ್ರಶ್ನೆಕೇನು ಓಲ್ಲ ಇಂಚಿನ ಆಯರ ಬಲ್ಲಿ ಅನ್ನಟ್ಟು ಒಂಜಿ ವೇಳೆ ಒಂಜಿ ಕಡೆ ದೀತಿನಂಚಿತ್ತನ ಮುಡಿಪು ಅಪಹಾರ ಅಪುಣ ಈ ಸಂದರ್ಭಡು ಕುಟುಂಬಗೂ ಪ್ರಾಯಶ್ಚಿತ್ತದಾದ ಅವು ಪಂಡಾಕ್ಲಿ ಪಿರ ಅಪಾರ ಪಂಡ ಇರು ಇತ್ತೆ ಪಂಡ ನೀರೇಗಾಡ್ತಾನೆ ಅಪಹರಣ ಆಪುಂಡು ಇತ್ತೆ ಮುಡಿಪು ಒಂಜಿ ಕಟದಿನ ಅಲ್ತಿರದು ಇತ್ತೆ ಕಾಲ ದೋಷ ಪರಿಸ್ಥಿತಿ ಒಂಜಿ ಲಕ್ಕವನ ಬತ್ತನ ಈ ವ್ಯವಸ್ಥೆ ಒಂದೊಂಜಿ ಬತ್ತಿನ ಪ್ರಶ್ನೆ ಒಂಜಿ ವೇಳೆ ಅಂಚಿತ್ತಿನ ಆನಂದಂಡ ಆ ಪರಿಸ್ಥಿತಿಗೆ ಕ್ರಮದಾದ ಅವು ಪಂಡೆ ಬೇತೇನೆ ಮುಡಿಪು ಕಟ್ಟೋಡು ಆ ಕುಟುಂಬದಾಗ್ಲಿ ಸೇರಿದು ದೇವರ ಸಂಕಲ್ಪ ಮಾಡ್ತಿದ್ದೆ ಬಿರ ಮುಡಿಪು ಕಟ್ಟೋಡು ಇತ್ತೆ ಅಪಹರಣ ಆಯಿನ ಒಂಜಿ ದೋಷ ಪರಿವರ್ತನೆ ಐಕ್ನಾಡಲ್ಲ ಬೊಕ್ಕ ಒಂಜಿ ಜನ ಪಂಡ ఒక ಈ ಕೆಲ ತಿಕ್ಡು ಮತ್ತು ಐಕ್ ಅಪಹರಣ ಆಯ್ನಿಕ್ ದಾಯ್ತಲ್ಲ ಎಷ್ಟ್ರ ಕಾಣಿಕೆ ಬಂದದ್ದು ಪಾಡೋಡು ತಪ್ಪು ಕಾಣಿಕೆ ಅವೇನು ಕಟ್ಟದು ಆ ದೋಷಗೆ ಪರಿಹಾರ ದೇವರೊಂಜಿ ಚಿಂತನೆ ಕ್ರಮ ಈ ಕ್ರಮ ಟೊಂಡು ಬೊಕ್ಕ ಒಂಜಿ ಪೊರ್ತು ನಮ್ಮ ಮುಡಿಪು ಕಟ್ಟುವ ಮುಡಿಪು ಕಟ್ಟದಾದ ಆ ಪೊರ್ತು ಕುಟುಂಬದಗ್ಲು ಬನ್ನ ತಡಾಣ 10 ಜನ ಬರ್ಪುನ ಪೊರ್ತಾದನ ಮುಡಿಪು ಕಟ್ಟದ ಆತಂಡು ತುಂಬುದು ಗನದ ಉಳೈದೀದ ಆತಂಡು ಬೊಕ್ಕ ಗನತದ ಬಾಡ್ನ ಕ್ರಮ ಉಂಟು ಹೊರ ಕಟ್ಟಿನ ಕೊರಗಿಚ್ಚವನ ಕ್ರಮ ಅವೇನು ಫಸ್ಟಿಗೆ ಬಂದದ್ದು ವರ್ಷ ಗೊರವನೆ ಕಟ್ಟಿಯಾರೆ ವರ್ಷ ಗೊರನೆ ಆ ಪೊರ್ತುಡ ನಮ್ಮ ಸೇರೋಡು ಆ ಪೊರ್ತು ತತ್ತಂಡ ಅವು ಸರಿಯಾಗಿ ಐಗೆ ಸೇರೋಡು ಐದು ಒಕ್ಕಗೊನದು ಕಟ್ಟದೀತಿನ ಒಕ್ಕಗೊನದು ದೊರಪನಂಚ ಕ್ರಮ ಇಜ್ಜಿ ಮಲ್ತಂಡ ರಡ್ಡಿಂದ ಸರಿ ಎಡ್ಡೆ ಪಾತ್ರೆ ಮುಡಿಪು ಕಟ್ಟುನು ದಾಸಯ್ಯರ ಬ್ರಾಣೆರ ಪಂಡ ಮುಡಿಪುಗೂ ಜನಾಂದ ಪಂಡ ದಾಸಯ್ಯರೆ ಮುಡಿಪು ಕಟ್ಟುನ ಕ್ರಮ ನಿಕ್ಕಲು ದಾಸಯ್ಯರ ಮಲ್ಪುಂಡು ಅಪ್ಪಂಡ ಬ್ರಾಹ್ಮಣರ ಕಟ್ಟುನವ ಸರಿಯಾಗಿ ಅಪ್ಪ ಎಂಗ್ಲು ಸರಿ ಹತ್ತನ್ನು ಪಂಡ ಪಣವೇರು ಅವು ದಾಸಯ್ಯರ ನಕ್ಲಿಗೆ ಇದೆಲ್ಲ ಕೆಲಸತಿ ಕುಜಿ ಮರ್ಪಣ ಉದ್ದೇಶ ಅಂಚ ಪಣವೇರು ಅಂಚ ಎಂಕಲು ಐಕ್ ನಮ್ಮ ಸಮಾಧಾನಕರ ಒಂಜಿ ಸ್ಪಷ್ಟ ಉತ್ತರದಾದ ಕೆಂಡ ದಾಸಯ್ಯರೆ ಇನಿತ ದಿನ ನಿಖಲ್ನ ವಂಶ ಮಾತ ಕಡೆ ತಿಕ್ಕುಜಿ ಅಪ್ಪಗ ಅವೇನು ಕಟ್ಟೆರೆ ನಿಕ್ಲೆ ನಾಡನ ಪೋನಗ ನಿಕ್ಕುಲು ತಿಕ್ಕುಜ ಕೆಲವು ಕಡೆ ಎಂಕುಲ್ನವ್ಲು ಎಂಕುಲೇ ಕಟ್ಟದುಕೊಂಡು ತಿನ್ನೋಡು ಎಂಕುಲೇ ಕುಟುಂಬದ ಹಿರಿಯಾಕುಲೆ ಕಟ್ಟದುಕೊಂಡು ತಿನ್ನೋಡು ಎಂಕುಲ್ನ ಹಿರಿಯಾಕುಲು ಕಟ್ಟದ ಅಂಚ ಕಟ್ಟು ಲೀ ಪಣಪನಂಚಿತ್ತನ ಪದ್ಧತಿ ಉಂಡು ಅನಿವಾರ್ಯ ಐತ ಬಗ್ಗೆ ಮಾಹಿತಿ ದಾಂತನಗ ಐತ ಮೂಲ ಆಯಿನಂಚಿತ್ತನಿಗಳ ಲೆಪುಡಾದು ಒಂಜಿ ವೇಳೆ ದರ್ಶನ ಉಂತಾರೆ ಎಂಕ್ಲೆಗ ಕುಲೇ ಬರೋಡು ಎಂಕ್ಲೆಗ ಹರಿಸೇವೆ ಮಲ್ಪರೆ ಎಂಕ್ಲೆಗ ಅಂಚಂದು ಮುಡಿಪು ಕಟ್ಟದ ಮುಡಿಪು ಎತ್ತವುನ ಆ ಪೂಜನದ ಹಕ್ಕು ಎಂಕ್ಲೆಗಳುಂಡು ಎಂಕುಲು ಕುಟುಂಬದ ಹಿರಿಯನಕ್ಲು ಎಂಕುಲು ಮಲ್ಪುವ ಹರಿಸೇವೆಗಾನಗ ನಿಕ್ಲೆನೆ ಲೆಪ್ಪುಡತ್ತಂದೆ ಮೊಕ್ಕರ ಲೆಪ್ಪದೆ ಆ ಹರಿಸೇವೆ ಭಟ್ರಿಗಳ ಮಲ್ಪರೆ ಅಂಚಂದ ಮುಡಿಪು ಕಟ್ಟುನ ಎಂಕುಲ್ನ ದೈವಗು ಗಣಹೋಮ ಎಂಕುಲು ಶುದ್ಧದ ಗಣಹೋಮ ಭಟ್ರ ಮಲ್ಪೆರೆಗೆ ದೈವದ ಪ್ರತಿಷ್ಠೆ ಮಲ್ಪೆರೆಗೆ ಅಂಚ ಆ ಒರುಟು ಬ್ರಾಣೆರ ಬೈದಿನ ಹೊರತಾದ ಅಕುಲ್ ನಮ್ಮೇನ ಒಯ್ತದೆ ತೊನ್ನತ್ತು ನಮ್ಮ ಅಕಲ್ದ ಮಲ್ಪಾದಿ ಅಚ್ಚತ್ತು ಎಂಕ್ಲ ಯಾಣ ಪಣ್ಣವಿ ಕುಟುಂಬದ ಹಿರಿಯಾಗ ತಕ್ಕೊಂಡು ಅಲೀರು ಬಂಡಾರ ಕುಟುಂಬದ ಹಿರಿಯಾಯ ಮಲ್ಪೆರಾಗ ಗೊತ್ತಾಂತಿನ ಸಂದರ್ಭ ನಿಕ್ಲೆನ್ ಲೆಪ್ಪುಡದು ಮಲ್ಪ ಎಂಕ್ಲೆಂಟ್ಲ ಅಂಚೆನೆ ಕುಟುಂಬದ ಹಿರಿಯ ಗೊತ್ತಾಂತಿನ ಸಂದರ್ಭ ಬೆರನೇರನ್ ಲೆತ್ತದ ಮಲ್ಪಾದೆ ಪಾಪ ಅಕುಲು ಎಂಚಗೆಂಡ ಅಕುಲು ಮಾತೆರೆಗಲ ಏರ್ನ ಕೆಲಸ ನಿಕ್ಲೆಗ್ ಕಷ್ಟ ಆಪುಂಡು ಆ ಜ್ಞಾನದ ಸಾಧಿನ ಅಕುಲು ತೊಚ್ಪೋಯರು
ಹರಿ ಸೇವೆಗೆ ಮಲ್ಪೆರೆ ಇಜ್ಜ ಎಂಕುಲ ಹರಿನ ಭಜಕ್ಕೇರಿ ಬಲೆ ಎಂಕುಲು ಮಲ್ತ ಕೊರಪ ಪಂಡದವಿನ ಪೂಜೆ ಪುನಸ್ಕಾರ ಅಕಲು ಮಲ್ಪೇರು ಅಂಚಂದ ದರ್ಶನಗ ಅಕಲು ಉಂಟು ಜನ ಅವು ನಿಕುಲೆ ಉಂಟು ಆ ವರ್ಗದ ಅಕಲೆ ಉಂಟು ಇತ್ತು ಎಂಕಲ್ನ ಪಂಜುರ್ಲಿನ ಪೂಜೆ ಪುನಸ್ಕಾರ ಹೋಮ ಪೂರ ಮಲ್ಪೇರು ಪಂಜುರ್ಲಿಗೆ ದರ್ಶನಗ ಅಕಲು ಅಂತಾರೆ ತಂಗುಲಿ ಪೂಜೆ ಮಲ್ಪೇರು ಈ ಕ್ರಮ ಅಕುಲಕುಲೆ ಮಲ್ಪನತ್ತಂದೆ ಈ ಪೂಜೆದ ಕೆಲಸ ಬ್ರಾಣಿರು ಮಲ್ಪು ನಮ್ಮ ಮಲ್ಪಾಯಿನಿಟ್ಟು ಮಲ್ಪನ ಹೊರತಾದ ಅಕಲು ನುರ್ಕು ಬತ್ತ ಮಲ್ಪನ ಅಂಚಿತ್ತನ ಕ್ರಮ ಅಂಚದ ಮಲ್ತುಂಡ ತಪ್ಪುದಾಲೆ ಯಜಮಾನನ ಜವಾಬ್ದಾರಿ ಯಜಮಾನ ಇತ್ತದ ಆಯ್ಡ ಮಲ್ಪವನಂತೆ ಪಂಡವು ಯಜಮಾನಿ ಮನ್ತ ದಾಸೇರ್ ಮನ್ಪುಜಿಂದ ಯಜಮಾನಿನೇ ಮನ್ತಂಡೆ ಎಡ್ಡೆ ಎಡ್ಡೆ ಬಾತೆರೆನ್ನ ಯಜಮಾನನೇ ಮಲ್ತಂಡ ಎಡ್ಡೆ ಯಜಮಾನೆ ಬೊಕ್ಕೊರಿಡ ಮಲ್ಪಂಡ ఆయన జవాబుదారిన జాయిలే కాపుండు ಹೊರತದ ಬೊಕ್ಕೊರಿಡ ಆಗ್ತಾರೆ